ಹಾಯ್ ನಮಸ್ಕಾರ ಮಾತೆರೆಗಳ ಚೌತಿ ಪರ್ಬದ ಎಡ್ಡೆಪ್ಪುಲು. ಸೊ ಎಂಕನ ಇಲ್ಲದ ಚೌತಿ ಪರ್ಬನ್ ಯಾನಿಕ್ಲು ಎಂಚ ಗಮ್ಮತ್ ಮಂದ ಪಂದ್ ಎನ್ನಿಕ್ಲೆಡೆ ಇನಿ ಶೇರ್ ಮನ್ಪೆ. ಸೊ ತೂವೊಲಿ ಎಂಕನ ಇನಿ ಪೂಜೆ ಮಂತಿನ ವೀಡಿಯೋ ಎಂಕ್ ಮನ್ಪೆರೆ ಆಯ್ಜಿ ದಾಯೆಪಂಡ ಒಂತೆ ಬಿಸಿ ಇತ್ತೆ ತಿಳ್ಕೊಂಡಿದ್ದು. ಬಟ್ ಇತ್ತೆ ವೀಡಿಯೋ ಮಂತೊಂದುಲ್ಲೆ ತುಲೆ ಅಲಂಕಾರ ಮತ್ತು ಎಂಚಾತನ ಶೋಕ ಆತನತಿ. ಸೊ ಗಣಪತಿನಿನಿ ಮಿಡ್ಲಿಡ್ ಎಂಕುಲು ದೀದು ಪೂಜೆ ಮಂತಿನಿ. ಇಜಡ್ ಅರ್ನ ಫೋಟೋ ಸೈಡ್ ಉಪ್ಪುಂಡು, ಕಟೀಲ್ದಮ್ಮನ ಫೋಟೋ ನಡುಟ್ ಉಪ್ಪುಂಡು. ಇನಿ ಯಾರು ಸ್ಪೆಷಲ್ ಆತ ಅಂಚಾದ ಅರ್ನ ಫೋಟೋನ ನಡುಟ್ ದೀದಿನಿ ಪೂಜೆ ಮಂತಿನಿ. ಸೊ ಎಂಚಾತನಂದು ಪನ್ಲೆಂದು ಅಲಂಕಾರ ಮತ್ತು ಹಸ್ಬೆಂಡ್ ಮಂದಿನಿ. ಬಟ್ 6 ಮಂತ್ದು ಬೇಗ ಕುರಲ್ ಕಂಡ್ರೆ ಪೋತೆರು. ಇನಿ ನಮಕ್ ಪೊದ್ದರನ್ ಪುನ ಒಂಜಿ ಕ್ರಮ ಉಂಡು ಪೊಸನ್ ಉಪ್ಪು ಅಂಚ ಇನಿತು ವ್ಲಾಗ್ ಎಂಡ್ ಮುಟ ತೂಲೆ. ಅಜ್ಜಿ then that malpu now mata panle churu netta details aina darunaganu pugwadere jinna paiso badere bakka dala jun pin bakka attanet nek dada leppunda nek kurar darun pin ನುಪ್ಪುಗು ಮಾತ ದಾಯ ಪಾಡು ಚೌತಿದಾನಿ ಪಾಡೋಡೆ ದಾಯ್ ದಾಯ ಒಣಸು ಮಲ್ಪುನ ಪಾಡೋರೆಂಡು ಹೊಸಾರಿ ಉಂಪಿನ ಮಂಡೆ ಅವೇ ಓಕೆ ಇತ್ತೆ ನಮ್ಮ ಇಡೇ ಗಣೇಶೋತ್ಸವಕ್ಕೆ ಬತ್ತ ಗಣೇಶೋತ್ಸವ ಪಂಡ ನಮ್ಮ ಗಣಪತಿನ ಆನಂದನಗರ ಆಕಾಶ ಭವನದ ಮುಲ್ಪ ಎಂಕುಲು ಎನ್ಮ ವರ್ಷ ಇತ್ತ ಮುಲ್ಪನೆ ಕೈತ್ತಲೇ ಇತ್ತನೆ ಗನ ಇಲ್ಲ. ಬಟ್ ಇತ್ತಿಂಗ್ಳು 2 ವರ್ಷದಿಂಚ ಚೇಂಜ್ ಆಯ್ತ ಮುಲ್ಪ ಬರ್ಪಿನಿ ಬಕ್ಕ ಕೈ ಮುಗಿದು ಪೂಜೆ ತೂದು ಬಕ್ಕ ಇಲ್ಲಾಗ ಪೋದು ಅನಸ್ ಮಂತದ್ದು ಎಂಗ್ಳು ಕೂಡ ಬರೊಂದಿತ್ತ ದಾಯಪಂಡ ಒಂಜೇ ದಿನಟ್ ಗಣಪತಿನ ದೊಪ್ಪೋನು ಪಯ್ಯನಗ ರಾತ್ರಿ ವಿಸರ್ಜನೆ ಮನ್ಪುನ ಬರೊಪ್ಪುಣದ ಮೆರವಣಿಗೆ ಆಂಡ ಈ ಸಲ 10 ವರ್ಷ ಅಂಚಾದು ಒಂತೆ ಮಸ್ತ್ ಗ್ರ್ಯಾಂಡ್ ಲಾವನುಂಡು ಬಕ್ಕ 2 ದಿನ ಗಣಪತಿ. ಸೊ ಎಲ್ಲೆ ಗಣಪತಿನಿ ಲಕ್ಕವನು ಅಂಚಾದು ಎಲ್ಲೆ ಗಣಪತಿ ವಿಸರ್ಜನೆ ಮನ್ಪುನು. ಸೊ ಅಂಚಾದು ನಮ್ಮ ಇತ್ತೆ ಕೈ ಮುಗಿದು ಪೋದಿಲ್ಲ ಪೋದು ಅನಸ್ ಮಂತದ್ದು ನನ ಬರ್ಪಿನಿ. ಸೊ ಬಯ್ಯದ ಪೂಜೆ ಎಲ್ಲ ಒಪ್ಪುಂಡು ಅಂಚ. ಸೊ ಮಸ್ತ್ ಟೈಮ್ ಮೂಲೆ ಸ್ಪೆಂಡ್ ಮನ್ಪುವ ಚೌತಿದ ದಿನ ಮಾತ ದಾಯವಂಡ ದಾದನ ಒಂಥರ ಖುಷಿ ಆಪುಂಡು. ಪಣಿಗಳು ಸುರುತ ವರ್ಷ ಬತ್ತಿನೇರು ದಿಂಚಲು ಸ್ಟಾರ್ಟ್ ಮಂದಿನ ಗಣೇಶೋತ್ಸವ ಒಂದು ಮಿಸ್ ಮನ್ಪುಜ. ಈತ ವರ್ಷ ಎಂಕುಲು ಮೂಲು ಬರಿಟೆ ಇತ್ತ ಇಲ್ಲ ಬರಿಟೆ ಇತ್ತು. ಬಟ್ ಈ ಸಲ 2 ವರ್ಷ ಚೇಂಜ್ ಆಂಡ ಅಂಚ ಅದು ಪೋದು ಬರ್ಪಿನಿ ಬಕ್ಕ ಮನಸ್ಸು ಬಂದದ್ದು ಕೂಡ ಬರ್ಪಿನಿ ಅಂಚ ಬಕ್ಕ ದೇವೇರ್ನ ನೀರು ಪಾಟ್ನ ಬರೋಪುಣತ ಅವು. ಸೊ ಅವು ಏತು ಎಂಡ ಮುಟ್ಟಲು ಎಂಕುಲು ಮೂಲು ಉಪ್ಪುವ ದೇವೇರಿನ ಗಣಪತಿ ವಿಸರ್ಜನೆ ಆಯ್ನೆಟ್ಟಲ್ಲ. ಸೊ ಅಂಚ ತೂವಲಿ ಮುಲ್ಪ ಭಾರಿ ಶೋಕದ ಗಣಪತಿ ಆಕಾಶ ಭವನ ಆನಂದನಗರದ
ಒಂಜಿ ಸಾರದ ಲಕ್ಕಿ ಡ್ರಾಗ್ ಸೇರ್ದೀನಿ ಪಂಡ 4 BHK ಇಲ್ಲಿಗೆ ಇಟ್ಟು ಫಸ್ಟ್ ಡ್ರಾ ಪೂರ ಮಗ ಗಾಡಿ ಕಾರ್ ಮರಿತ್ತುಂಡು ಡ್ರಾ ಲಕ್ಕಿ ಡ್ರಾ ಎಂಗ್ಲೆ ದಿಗೀಜಿ ಅಂಚ ಒಂದು ಕನ್ಸಲೇಷನ್ ಪ್ರೈಸ್ ಬೌಲ್ ಗ್ಲಾಸ್ ಬೌಲ್ ಚಿಪ್ಪಡ ಅಂಚೆ ಯೂಸ್ ಇಜ್ಜತ ಯೂಸ್ ಮಾಡಿ ಓಪನ್ ಅಂತ ಚಿಪ್ಪಡ ಅಂಚ ಅದನ್ನ ಪತ್ತೊಂದು ಬರ್ತೀನಿ ಬನ್ನಗ ದೇ ಒಂದು ಗಣಪತಿನ ತೂದು ಬತ್ತದ ಅಂಡು ಅಂಚ ನಾನು ಬಯ್ಯ ಪೋಯರಂಡು ಕತ್ತಲೆಗ್ ಸೊ ನಾನೊಂಜಿ ಪೂಜೆದ ಚೀಟ್ ಮಂತುಡು ಬಗ್ಗೆಂಗಳು ತುಂಬ ಅವಳು ಎತ್ತಿನದು ಅಂಚ ಅದು ಒಂಜಿ ಅಟ್ಯಾಚ್ಮೆಂಟ್ ಅಲ್ಪದೊಂಜಿ ಸೊ ಅಂಚ ಅದು ಬೈಯೆಲ್ಲ ಪೋಕ ಐತೆ ಕೋಡೆ ಪೂರ ಫೋನಾಗಿತ್ತೆ ತುಳಿ ಅಡಿಗೆ ಪೂರ ರೆಡಿಯಾದ ಪೋತೀನಿ ಮಸಾರ ಮಾಡಿದ್ದು ಇತ್ತೆ ನಾನು ಅಲ್ಲಿ ಇತ್ತೆ ಬತ್ತದ ವನಸ್ ನಾನು ಗಂಟೆ ರಡ್ಡರ ಹ್ಯಾಂಡ್ ಸೊ ಇತ್ತೆ ವನಸ್ ಬಂತು ಒಂದು ವನಸ್ಸಾಗ ರೆಡಿ ಮನ್ಪುನು ಸೊ ಇನ್ನು ಇನ್ನಿತ ಸ್ಪೆಷಲ್ ಇನ್ನಿಲ್ಲ 5 ಐಟಮ್ಸ್ ಓಕೆ ಇತ್ತರ ವನಸ್ ಅನ್ಪೋಗ ಹಿರೇ ಪಾಡ್ಚೋ ನೀರೇ ದಿಕ್ಕು